ಸೊಲ್ಮೆಲ್ ಮಾಂತೆರೆಗ್ಲ ಇನಿಯಾನ್ ತುಳುನಾಡುದ ವೀರಪುರುಷರಾಯಿನ ಕೋಟಿ ಚೆನ್ನಯ್ಯನ ಅಮ್ಮ ದೇಯಿ ಬೈದ್ಯತಿನ ಕಥೆನ್ ಈ ವಿಡಿಯೋಡ್ ಪನೊಂದುಲ್ಲೆ. ದೇಯಿ ಬೈದ್ಯತಿನ ಮೂಲ ಪುದರ್ ಸ್ವರ್ಣಕೆದೆಗೆ ಬ್ರಾಹ್ಮಣರಿಗ್ ಕೆತ್ತಿದ ಮುಖಾಂತರ ದೇಯಿ ಬೈದ್ಯತಿ ಜನ್ಮ ಆದ ತಿಕ್ಕಿನೆಂದು ಪನ್ಪೆರ್. ಒಂಜಿ ದಿನ ಸಾಯನ ಬೈದ್ಯರು ಸಂಕಮಲೆ ಬೆಟ್ಟಗ್ ಮೂರ್ತೆಗೊಂದು ಪೋದು ಇತ್ತೆರ್ಗೆ. ತಾರೆಡ್ ಉಪ್ಪುನಗ ಸಾಯನ ವೈದ್ಯರಿಗ್ ಒಂಜಿ ಪೊಣ್ಣು ಬಾಲೆ ಬುಳುಪಿನ ಶಬ್ದ ಕೇನುಗೆ. ಅಂಚಿ ಇಂಚಿ ತೂದು ಸಾಯನ ಬೈದ್ಯರು ತಾರೆದ್ ಜಪ್ಪುವೆರ್ಗೆ. ತಾರೆಗ್ ಬರ್ತರ ಕಟ್ಟಿದಿನ ಬೆದರ್ಗ್ ಒರಗದ್ ಒಂಜಿ ಪೊಣ್ಣು ಮಗಳು ಬುಳಿತೊಂದು ಇಪ್ಪುವೆರ್ಗೆ. ಆ ಪೊಣ್ಣು ಮಗಲೆಡ ಸಾಯನ ವೈದ್ಯರು ದಾದಾಂಡಂದು ಕೆನ್ನಗ ಆ ಪೊಣ್ಣು ಮಗಳು ಅರ್ನ ಕಷ್ಟನ್ ಪೂರ ಪನ್ಪೆರ್ಗೆ. ಅಪಗ ಆ ಪೊಣ್ಣು ಮಗಲೆನ್ ಸಾಯನ ಬೈದ್ಯರು ಅರ್ನ ಮೆಗ್ದಿಯಾದ್ ಸ್ವೀಕಾರ ಮಲ್ತದ್ ಸಾಯನ ಬೈದ್ಯರು ಅರೆನ ಇಲ್ಲ್ ಗೆಜ್ಜೆಗಿರಿಕ್ ಇಳೆತೊಂದು ಬರ್ಪೆರ್. ಆ ಪೊಣ್ಣು ಮಗಲೆನ ಸಾಂಕದ್ ಅರೆಗ್ ನಾಟಿ ವೈದ್ಯಲ ಪಂದ್ ಕೊರ್ಪೆರ್. ಅವ್ವೆ ಪೊಣ್ಣು ಮಗಳು ದೇಯಿ ಬೈದ್ಯತಿ. ದೇಯಿ ಬೈದ್ಯತಿನ್ ಸಾಯನನ ಬಾವೆ ಕಾಂತಣ್ಣ ವೈದ್ಯರಗ್ ಕೊರ್ದು ಮದಿಮೆಲ ಮಲ್ಪುವೆರ್ಗೆ. ಇಂಚೆಪ್ಪುನಗ ದೇಯಿ ಬೈದ್ಯತಿ ತುಂಬು ಗರ್ಭಿಣಿ ಆದಿಪ್ಪುನಗ ಪಡುಮಲತ ಅರಸರ್ ಬಲ್ಲಾಳರೆಗ್ ಆರೋಗ್ಯ ಸಮಸ್ಯೆ ಆದ್ ಏತ್ ಚಿಕಿತ್ಸೆ ಮಲ್ತಂಡಲ ಗುಣಾವೊಂದೆ ಉಪ್ಪುನಗ ದೇಯಿ ಬೈದ್ಯತಿ ನಾಟಿ ವೈದ್ಯ ಮಲ್ತದ್ ಅರಸರೆನ ಜೀವನ ಒರಿಪ್ಪುವೆರ್ಗೆ. ಅರಸರು ಹುಷಾರಾದ್ ಇಲ್ಲಗ ಪಿದಾಡನಗ ದೇಯಿ ಬೈದ್ಯತಿಗ್ ಹೆರಿಗೆ ಬೇನೆ ಬತ್ತನಾದರ ಅರಸರೇ ಎದುರು ಉಂತುದು ಹೆರಿಗೆಗ್ ವ್ಯವಸ್ಥೆ ಮಲ್ತದ್ ಕೊರ್ಪೆರ್ಗೆ. ದೇಯಿ ಬೈದ್ಯತಿ ಅಮರ್ ಜೋಕುಲೆಗ್ ಜನ್ಮ ಕೊರ್ಪೆರ್ಗೆ. ಜನ್ಮ ಕೊರ್ದು 14 ದಿನಡ್ ದೇಯಿ ಬೈದ್ಯತಿ ಅಕಸ್ಮಾತ್ ಆದ್ ಮರಣ ಆಪೆರ್ಗೆ. ವಿಷಯ ತೆರಿದ್ ಅನ್ನೆ ಸಾಯನ ಬೈದ್ಯರು ಪೋದು ಸೋದರಿಯಾಯಿನ ದೇಯಿ ಬೈದ್ಯತಿನ ಅಂತ್ಯಕಾರ್ಯನ್ ಗೆಜ್ಜೆಗೊರಿಡ್ ಕೊನತದ ಮಲ್ಪುವೆರ್ಗೆ. ದೇಯಿ ಬೈದ್ಯತಿನ ರಡ್ಡ್ ಅಮರ ಜೋಕುಲೆನ್ ಗೆಜ್ಜೆಗೊರಿಗ್ ಕೊನತದ್ ಸಾಯನ ವೈದ್ಯರು ಸಾಂಕ್ವೆರ್ಗೆ. ಆ ಅಮರ ಜೋಕುಲೆ ಕೋಟಿ ಚೆನ್ನಯ್ಯರ್.